ಬಾಂಧವರಿಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ತುಳುವೆರೆ ಕಿದೆ ಸಂಪತ್ತು ಪೆತ್ತ ಕೈಕಂಜಿ ಪನ್ಪಿನ ವಿಚಾರವಾದ್ ಕೆಲವು ವಿಷಯೊಲೆನ್ ತೆರಿಯೊನುಗ. ಬೆನ್ನಿ ಬುಲೆಸೆಲೆ ಇಜ್ಜಿಡ ನರಮಾನಿ ಇಜ್ಜಿ. ಪೆತ್ತ ಕೈಕಂಜಿ ಇಜ್ಜಿಡ ಕೃಷಿ ಬದುಕೇ ಇಜ್ಜಿ. ಕಿದೆ ಸೊರ್ಕುಂಡ ಕಂಡ ಸೊರ್ಕುಂಡುಗೆ. ದುಂಬುದ ಕಾಲೊಡು ನಮ್ಮ ತುಳುವೆರೆ ಇಲ್ಲಡ್ ಕಿದೆ ನಿಲಿಕೆ ಕೈಕಂಜಿ ಇತ್ತ್ಂಡ್. ಕೂಡು ಕುಟುಂಬದ ಇಲ್ಲ ನಿಲಿಕೆ ಜೋಕುಲು ಬಾಲೆಲು ಇತ್ತ. ಗೂಡು ನಿಲಿಕೆ ಕೋರ್ಲು ಇತ್ತ. ಬೈಲ್ ನಿಲಿಕೆ ಕೊರಲು ದಿಂಜಿದಿ ಕಂಡ ಇತ್ತ್ಂಡ್. ಜಾಲ ಬರಿಟ್ ಬೈತ ಮುಟ್ಟೆ ಸಿರಿ ತುಪ್ಪೆದ ಐಸಿರೊಡು ತುಳು ಬದುಕು ಶ್ರೀಮಂತ ಆದಿತ್ತ್ಂಡ್. ಈ ಸಿರಿ ಸಂಪತ್ತ್ಗ್ ಒಂಜಿ ರೀತಿಡ್ ಗೋ ಸಂಪತ್ತೇ ಕಾರಣಾಂದ್ಲಾ ಪಣೊಲಿ. ಪೆತ್ತ ಕೈಕಂಜಿಲು ಬೆನ್ನಿಗ್ ಮಾತ್ರ ಸಾಯ ಕೊರ್ಪಿನತ್ತ್, ನರಮಾನಿ ಆರೋಗ್ಯೊಗು ಆಯುಷ್ಯೊಗುಲಾ ಕೊರ್ತಿನ ಕಾಣಿಕೆ ಮಲ್ಲನೆ. ನರಮಾನಿ ಪುಟುದು ಒಂತೆ ಕಾಲ ಅಪ್ಪೆ ಪೇರ್ ಪರ್ದ್ ಮಲ್ಲೆ ಆಯೆಡ ಒರಿದಿನ ಆಯುಷ್ಯ ಪೂರ ಗೋಮಾತೆನ ಪೇರ್ ಪರ್ದ್ ಆರೋಗ್ಯೊನು ಪಡೆವೆ. ಪೆತ್ತ ಬೊರಿಯುನಾಯಗ್ ಯೋಗ, ಧ್ಯಾನ ಮಲ್ತಿನ ಫಲ ಉಂಡುಗೆ. ನಮ್ಮ ಹಿರಿಯಕುಲು ಕಿದೆಕ್ ಕೊರ್ತಿನ ಮಾನಾದಿಗೆ ಮಲ್ಲವು. ದುಂಬು ಇಲ್ಲ್ ಒಕ್ಕೆಲ್ ಮಲ್ಪುನೆಡ್ ದುಂಬೇ ಕಿದೆ ಒಕ್ಕೆಲ್ ಮಲ್ತೊಂದಿತ್ತೆರ್ಗೆ. ಪುಲ್ಯಕಾಂಡೆ ಲಕ್ದ್ ತಾರೆದ ಕುಬೆ ಕಿದೆ ತೂವೊಡು ಪನ್ಪಿನ ನಂಬಿಕೆ ನಮ್ಮ ಹಿರಿಯಕಲ್ಡ ಇತ್ತ್ಂಡ್. ಅಂಚಾದೇ ಹೆಚ್ಚಾದ್ ಕಿದೆನ್ ಇಲ್ಲದ ಎದುರೇ ಕಟೊಂದಿತ್ತೆರ್. ದೈವೊಲೆಡ ನಟ್ಟುನಗಲ ನಮ್ಮ ಹಿರಿಯಕ್ಲು ರಡ್ಡ್ ಕಾರ ಮಾನಿ ಬುಲೆಸಲೆತ ಒಟ್ಟುಗೆ ನಾಲ್ ಕಾರ ಪಶುಕ್ಕಲೆಗ್ಲ ಎಡ್ಡೆಪುನು ನಟ್ಟೊಂದಿತ್ತೆರ್. ರಾಜ ಮಹಾರಾಜೆರ್ನ ಕಾಲೊಡು ನರಮಾನಿ ಜನಸಂಖ್ಯೆಡ್ದ್ ಐನ್ ಪಟ್ಟ್ ಕೈಕಂಜಿಲು ಇತ್ತಗೆ. ಆ ಕಾಲೊಡು ಪಶು ಸಂಪೊತ್ತು ರಾಜ್ಯದ ಸಂಪೊತ್ತುನು ನಿರ್ಣಯ ಮಲ್ತೊಂದಿತ್ತ್ಂಡ್. ತುಳುವೆರೆಡಲ ದುಂಬು ಕಿದೆಟ್ ಇತ್ತಿ ಪೆತ್ತ ಕೈಕಂಜಿ ಎರು ಬೋರಿಲೆನ್ ತೂದು ಪೊದು ನಿಶ್ಚಯ ಮಲ್ಪುನ ಕ್ರಮ ಇತ್ತ್ಂಡ್ಗೆ. ಕಿದೆ ದಿಂಜಿದ್ ಇತ್ತಿ ಇಲ್ಲಡೆ ಪೇರನೊಪ್ಪುಗು ಬಂಗ ಬರಂದ್ ಪನ್ಪಿನ ನಂಬಿಕೆ ನಮ್ಮ ಹಿರಿಯಕಲ್ಡ ಇತ್ತ್ಂಡ್. ತುಳುವೆರ್ ನಂಬುನ ಮೂಲ ಮೈಸಂದಾಯೆ ಆವಡ್ ನಂದಿಗೋಣೆ ಆವಡ್ ಪಶು ಸಾಂಕಣೆದ ಮೂಲೊಡ್ದೇ ಬತ್ತಿನ ದೈವೊಲು. ತೆನ್ಕಾಯಿಗ್ ಕಿದೆ ಬಾಕಿಲ್ ದೆಪ್ಪುನ ಕ್ರಮ ತುಳುವೆರೆಡ ಇಜ್ಜಿ. ಆಂಡ ಪೆತ್ತ ಕೈಕಂಜಿಲೆನ್ ಬಡಕಾಯಿ ತೆನ್ಕಾಯಿ ಮೋಣೆ ಪಾಡುಲೆಕ್ಕ ಕಟ್ಟುನ ಕ್ರಮ ಉಂಡು. ಅಂಚೆನೆ ಒತ್ತ ಎರು ಬೋರಿಲೆನ್ ಕಿದೆಟ್ ಕಟ್ರೆ ಬಲ್ಲಿಂದ್ ಪನ್ಪಿನ ನಂಬೊಲಿಕೆಲಾ ಉಂಡು. ಪೆತ್ತ ಕೈಕಂಜಿ ಇತ್ತಿನಗಲು ಸಂಕ್ರಾಂತಿದಾನಿ ಗರಡಿಲೆಡ್ ಬೆರ್ಮೆರೆ ಸಾನೊಲೆಡ್ ಪರ್ಂತಾರೈ ಮಲ್ತೊಂದು ಬರ್ಪಿನ ಕ್ರಮ ತಪ್ಪಾವುಜೆರ್. ಇಲ್ಲದ ಯಜಮಾನನ ಪ್ರಾಣ ಒರಿತಿನ ಪೆರ್ಮೆ ತುಳುನಾಡುದ ಕಬೆತಿ ಪೆತ್ತೊಗುಂಡು. ಅಂಚಾದ್ ಕಬೆತಿ ಪೆತ್ತೊನು ಮಸ್ತ್ ಜತನೊಡು ತಾಂಕುವೆರ್. ಕಬೆತಿ ಪೆತ್ತ ಐಸಿರದ ಪೆತ್ತಗೆ. ಕಬೆತಿ ಪೆತ್ತೊಗು ಮಡೆ ತಿನ್ಪಾವೆರೆ ಬಲ್ಲಿ, ಕಬೆತಿ ಪೆತ್ತೊಗು ಹಾಕೆರೆ ಬಲ್ಲಿ, ಕಬೆತಿ ಪೆತ್ತದ ಕಣ್ಣನೀರ್ ಜಪ್ಪಾವೆರೆ ಬಲ್ಲಿಂದ್ ಪನ್ಪಿನ ನಂಬೊಲಿಕೆ ಉಂಡು. ತುಳುವೆರ್ ಒವ್ವೇ ಕಾರಣೊಗ್ಲಾ ಕಬೆತಿ ಪೆತ್ತೊನು ಮಾರೊಂದುತ್ತುಜೆರ್. ಅಂಚ ಮಾರುಂಡ ಕಿದೆ ಮುತ್ತುಂಡು ಪನ್ಪಿನ ನಂಬಿಕೆ ನಮ್ಮ ಹಿರಿಯಕಲ್ಡ ಇತ್ತ್ಂಡ್. ಒವ್ವೇ ಕೈಕಂಜಿನ್ ಶುಕ್ರವಾರ ದಿನ ಪಿದಾಯಿ ಕೊರ್ಪುಜೆರ್. ಅಂಚ ಕೊರುಂಡ ಇಲ್ಲದ ಪೊಲ್ಸು ಪೋಪುಂಡು ಪನ್ಪಿನ ನಂಬಿಕೆ ತುಳುವೆರ್ಡ ಉಂಡು. ಕೊರ್ಪಿನ ಪೆತ್ತದ ಒಟ್ಟುಗು ಬಲ್ಲ್ ಬುಡ್ದು ಕೊರ್ಪುಜೆರ್. ಶುಕ್ರವಾರದಾನಿ ಗೊಬ್ಬರ ಮುಟ್ಟೆಗ್ ಕೈ ಪಾಡ್ರೆ ಬಲ್ಲಿ ಇಂದ್ಲಾ ಪನ್ಪೆರ್. ಅಂಚೆನೆ ಕಿದೆ ಗೊಬ್ಬರ ಕಾಲಿ ಆಯನೆ ಆರಣೆ ಕಡಪುನೇಡ್ ದುಂಬು ತಪ್ಪು ಬಿರ್ಕೊಡು ಪನ್ಪಿನ ನಂಬಿಕೆಲಾ ಉಂಡು. ಕಂಜಿದ ಅಂಬಿ ಶುದ್ಧೊಗು ಬರಂದ್ ಪನ್ಪಿನ ನಂಬಿಕೆಲಾ ತುಳುವೆರ್ನ ನಡುಟು ಉಂಡು. ಸುದ್ದೊಗು ಪೆತ್ತದ ಅಂಬಿಯೇ ದಾಯೆ ಗಲಸುವೆರ್ ಪಂಡ ಪೆತ್ತ ಫಲವಂತಿಕೆದ ಸಂಕೇತ. ಸ್ವರ್ಗದ ಅಮೃತ ಸಮಾನ ಪೇರುನು ಕೊರ್ದು ಜೀವಕೋಟಿಲೆಗ್ ತ್ರಾಣ ಕೊರ್ದು ಕಾಪುನೇಟಾತ್ರ ಪೆತ್ತೊನು ಕಾಮಧೇನು ಉಂದು ಪನ್ಪೆರ್. ಕಿದೆತ ಮಟ್ಟಿಗ್ ನಡಪುನ ಮಲ್ಲ ಆಚರಣೆ ಪಂಡ ಪಾಡ್ಯದ ಗೋಪೂಜೆ. ದೀಪೋಲಿದ ಪಾಡ್ಯದಾನಿ ಪೆತ್ತ ಕೈಕಂಜಿಲೆಗ್ ಮೀಪಾದ್ ಸೇಡಿ ಕುಂಕುಮೊಡು ಐತ ಮಲ್ತ್ದ್ ಕಾಡಪೂ ಮಾಲೆನ್ ಪಾಡ್ದ್ ಚಪ್ಪೆಗಟ್ಟಿ ಮೂಡೆ ಬಜಿಲ್ ತಿನಿಯೆರೆ ಪಾಡ್ದ್ ಬೊಲ್ಪು ತೋಜಾವೆರ್. ಅಂಗಾರಡ್ ಲಾಂಬು ಬನ್ನೆಟ್ಟ ಕೊಂಬುಡು ನರೆ ಬನ್ನೆಟ್ಟ 12 ಆಣಕಂಜಿ 12 ಪೊಣ್ಣಕಂಜಿ ಪಾಡ್ದ್ ನಿನ್ನ ಉಲ್ಲಾಯಗ್ ಪೇರ ನುಪ್ಪು ಕೊರೊಂದು ದಿಂಜ ಕಾಲ ಬಾಳ್ಲ. ಕಲ್ಲಡಿತ ನೀರ್ ಪರ್ಲ ಮುಲ್ಲಡಿತ ಪಂತಿ ಮೇಲ್ಲ ಕಿದೆ ದಿಂಜಾದ್ ಕೊರ್ಲ ತುಡಾರ ಮಗ ತುಡಾರ ಪಂಡುದ್ ಪಶುಕುಲೆಗ್ ಬೊಲ್ಪು ತೋಜಾವುನ ಈ ಕಟ್ಟ್ ಕೈಕಂಜಿಲೆಗ್ ನಮ್ಮ ಹಿರಿಯಕ್ಲು ಏತ್ ಮಾನಾದಿಗೆ ಕೊರ್ತೆರ್ ಪಂಡುದ್ ತೆರಿಪಾವುಂಡು. ಅಂಚೆನೆ ಬಬ್ಬರ್ಯ ದೀಪಿನ ಕ್ರಮಲ ತುಳುವೆರೆಡ ಉಂಡು. ಕಿದೆಟಿತ್ತಿ ಪಶುಕುಲೆಗ್ ಸೀಕ್ ಸಂಕಡ ಬರಂದಿಲೆಕ್ಕ, ದೃಷ್ಟಿ ಮಾಟ ಆವಂದಿಲೆಕ್ಕ ಕಾಪೊಡು ಪಣ್ಪಿನ ಉದ್ದೇಶೊಡು ಬೊಬ್ಬರ್ಯಗ್ ಅಡು ಬಲಸುದು ತುಡರ್ ದೀಪಿನ ಕ್ರಮ ತುಳುವೆರೆಡ ಉಂಡು. ಬಂದುಲೆ ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆ ನಿಗಲೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಅಂಚೆನೆ ಪೆತ್ತ ಕೈಕಂಜಿದ ಬಗೆಟ್ ನಿಗಲೆಗ್ ಉಪ್ಪುನ ಅಭಿಪ್ರಾಯೊಲೆನ್ ಕಮೆಂಟ್ ಡ್ ಪಟ್ಟೊನ್ಲೆ. ಸೊಲ್ಮೆಲು ಬಂದುಲೆ.